we'll do anything that we want today. Cheers! Hello everyone, NivedithaDinesh vlogs ಗೆ ಮತ್ತೆ ವೆಲ್ಕಮ್. ಇದು ಎಂಕ ಒಂಜಿ ರೆಸ್ಟೋರೆಂಟ್ ಗೆ ಬೈದ. ಆಲ್ರೆಡಿ ಬರ್ತದ ಎಂಕಲ್ ರೆಸ್ಟೋರೆಂಟ್ ಗೆ ಬರ್ತದ ಎಂಕಲ್ ವಿಡಿಯೋಸ್ ಮಾಡ್ತದಲ್ಲ. ಎಂಕಲೊಟ್ಟಿಗೆ ಮಾತೆಲ್ಲಲೇರು. ಮಂಜು, ಅನ್ನು, ಚಿನ್ನು. ಆಯ್ತು ಭಯ್ಯ. ಚಿನ್ನು. इथे गंटे येतात ಒಂಜಾಂಡೆ ತುಲೆ ಇಕ್ಲ ಬ್ಯಾಕ್ ಸೈಡ್ ತುಲೆ ಮಸ್ತ್ ಬೆಣ್ಣದು ಎಂಕ್ಲಿ ಇನಿ ಉಲಾಯಿ ಕುಲ್ಲರೆ ಬೈತೆ ದಯಪಂಡ ಪಿದಾಯಿ ದೊಂಬುಂಡು ಅಂಚದ ಎಂಕ್ಲಿ ಇನಿ ಉಲಾಯಿ ಕುಲ್ಲುದು ಎಂಜಾಯ್ ಮಾಡ್ಪಗ ಅಂತೆ Catch you on the flip side. Maybe we can be friends when you're not so fragile. When you know yourself well. Tell me down the sweet line. When I do things for me. Cause I don't wanna be a therapy. I wanna be free. So, ooh, gotta go and grab a spoon now. Ooh, make a light. ಎಂಕಲ್ ನಾ 500 ಸಬ್ಸ್ಕ್ರೈಬರ್ ಆಂಡ್ ಮತ್ತೆ ಎಂಕಲ್ ನಾ ವಿಡಿಯೋಸ್ ತೂದು ಎಂಕ್ಲೆಗೆ ಸಪೋರ್ಟ್ ಮಂತಂದುಲ್ಲೇರು ಅಕ್ಲೆಗೆಲ್ಲ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬರ್ ನಕ್ಲೆಗೆಲ್ಲ ಥ್ಯಾಂಕ್ ಯು But I don't need your help. Get out. ನನ್ನ ನೆಕ್ಸ್ಟ್ ಅಂಚನೆ ಎಂಕಲ್ ಹೊಸ ವೀಡಿಯೋ ಮಾಡೋದಿಪ್ಪು ಎಂಕಲ್ನ ಚಾನಲ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪಕ್ಕ ಇಪ್ಪುಕ ಎಂತ ನಿಮಗೆ ವೀಡಿಯೋ ಇಷ್ಟ ಅಂತ ಒಂದು ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಓಕೆ ಎಂಕಲ್ ವೀಡಿಯೋನ ಕಂಟಿನ್ಯೂ ಮಾಡ್ಕೊ ಎಂಕಲ್ ಈ ರೆಸ್ಟೋರೆಂಟ್ಗೆ ಫಸ್ಟ್ ಟೈಮ್ ಬರ್ತೀನಿ ಗೊತ್ತು ಎಂಚುಂಟು ಫುಡ್ ಬಂಡದು ನನ್ನ ತೂದಾವಡು ಎಂಚುಂಟು ಬಂಡದು ಮಕ್ಕಳು ಆರ್ಡ್ರ್ ತೆತ್ತೊಂದಿಲ್ಲ ಯಾರು ಆರ್ಡ್ರ್ ಕೊರೊಂದಿಲ್ಲ ಅದು ಮಕ್ಕಳು ಆರ್ಡ್ರ್ ಕೊರೊಂದಿಲ್ಲ ಯಾರು ಆರ್ಡ್ರ್ ತೆತ್ತೊಂದಿಲ್ಲ ಉಲಾಯಿ ಜೋಕ್ಲೈ ಮತ್ತೊಂಚೂರು ಅಂಚೆ ಇಂಚೆ ತಿರ್ಗ್ಯಾರ ಆಪುಚ್ಚಿ ಉಲಾಯಿ ಇಡತ್ತೆ ಅಂಚಾರು ಮಾತ್ರ ಶೋಕ್ ಉಂಡು ಉಲಾಯಿ ರೀಸೆಂಟ್ ಅದು ಓಪನ್ ಆಯ್ನಿಗೆ ಅದು ರೆಸ್ಟೋರೆಂಟ್ ಗೊತ್ತೊಂಜಿ ಫುಡ್ ಎಂಚ ಉಂಡು ಬಂಡದು ಲೋಕಲ್ ದಕ್ಕಲ್ನ ಸ್ವಲ್ಪ ದಕ್ಕಲ್ನ ಫುಡ್ ಚಿನ್ನು ಬೆಳಗ್ಗಾನ ಉಪದ್ರ ಮತ್ತೊಂದು ತೆಪ್ಪುಂಡು ಐಕಾನ ಪ್ಲೀಸ್ ಕಾಕು ಪ್ಲೀಸ್ ಕಾಕು ಪ್ಲೀಸ್ ಕಾಕು ಪ್ಲೀಸ್ ಕಾಕು ವಾಟ್ ಮಮ್ಮಿ ದೀದಿ ಮಮ್ಮಿ Coffee cups and cigarettes laying around the room. I don't mind a little mess. Ooh, and we'll do anything that we want today. Won't be scared of falling down. चिनुमा जूस चाहिए आपको जूस अच्छा है अच्छा है ना चिन्नू कैसा है चिन्नू अच्छा है गुड जूस बरंदिल्ले ಸೂಪರ್ ಕೊಕೊನಟ್ ಪೌಡರ್ ಪೂರ ಪಾಡ್ದೀರಿ ಬೊಕ್ಕ ವಿಪ್ ಕ್ರೀಮ್ ಪಾಡ್ದೀರಿ ಎಂಜಂಡು ಎಂಜಂಡೆ ಸೂಪರ್ ಜಾಸ್ತಿ ಒಯ್ಪರ್ಚಿ ಎನ್ನವು ಕೊರ್ಲೆ ನೇತನ ಮುಜಿಟ್ಟು ఒక ఎంక్లే ముందు కొట్టారు 50
ಚಕ್ಕನ ಕೊಡ್ತೀರಿ ಅಷ್ಟೇ ಬಟ್ಟು ओके इंकल ना जूस पूरा पड़तांड इंकल इतने मुल पड़ते पोपनी अरे कहना क्या चाहते हो दे पन्नडा माते नल्ला माइंड वंजे पुजी अकलेगे बेते इष्टापुडु इंकलेगे बेते इष्टापुडु अकले मुल पड़ते पोइन पंडेर दे पन्नडा जोक्ले गुलाई गोब्बेरे कंफर्टेबल जंचिंची पोनागा अव ग्लास मत दीतेर अव मिनि पुडांड बका ना आपुजी बका जोक्ल कुलिनाल कुल्लु जेड ऐकार पंडेर नम बेते रेस्टोरेंट पोइन अंच मुल ज्यूस बका दिनो नकले ड्रिंक्स मत देतंदु अंच पर्द इंग्लिते मुल पर्द पोंदुल्ला बेते रेस्टोरेंट गे बका संडे ता मस्त अट्टापुन अंचिंची तिर्गेरे ओके इंग्लिते मुल पर्द पोपुनी ಮತ್ತೆ ರೆಸ್ಟೋರೆಂಟ್ ಎಡ್ಡುಂಡು ನಾನು ಜೋಕ್ಲೆ ಕಂಫರ್ಟೇಬಲ್ ಇಜ್ಜಿ ಅಂಡ ಉಲಾಯಿಡು ఒక ಅಕಲ್ ಕುಲ್ಲು ಜೇರು ಜೋಕ್ಲೆ ಅಂಚಿಂಚಂಚಿ ತಿರ್ಗೊಂದೆಪ್ಪೇರು ಐಕ್ ನನ್ನ ಒಕ್ಕಡೆ ಜರೆಲ್ಲ ಗ್ಲಾಸ್ ಮತ್ತ ಪುಡಣ್ಣ ఒక ಪ್ರಾಬ್ಲಮ್ I love flowers. ಇಂಗ್ಲೈತೆ ಪಾಪನಿ ಪಿದಾನೆ ಬೇತೆ ರೆಸ್ಟೋರೆಂಟ್ ಇಂಗ್ಲೈಗೆ ಒಂದು ಬೇರೆ ಒಂಜಿ ರೆಸ್ಟೋರೆಂಟ್ This is for you. पपाया में जा रहे ना पपाया में जाएंगे मैं तो कुट्टा पापाया itu nasi papaya. Itu nasi papaya. नहीं दिल में बोल रहा हूँ हम लोग माशल पट जाएगा पपाया चाहिए था मस्त जोक मारा रे यहाँ से हल्का आगे आगे देखिए वो भैया कैसा पपाया बोल इधर राइट साइड में पिरामिड आ गया Bravo. Coming anyway, so take me away, some other place, don't wanna wait. ಸ್ವಲ್ಪ ಬೀಚ್ದ ಕೈತಲೊಂಜಿ ರೆಸ್ಟೋರೆಂಟ್ಗೆ ಬೈದ ಕಸ ಪಪ್ಪಾಯ ಬಂದದು ಬೀಚ್ದ ಕೈತಲು ಎಡ್ಡುಂಡು ಉಲೈ ತೊಚ್ಪಾವ ಇಕ್ಲೆಗೆ ಎಂಚುಂಡು Oh my Indian summer, ಗ್ರೀನ್ ಇದು ಬೀಚ್ದ ಕೈತಲು oh my Indian summer. We crossed the border into our dream. Nothing will ever be as real as this. The flames won't burn our skin. We're thick as thieves, and we know what we do. We live on like an echo. Oh, so take me away. My name is Chicky. My name is Leila. Clap cha cha cha. My name is Boom Boom Boom. My name is La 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 la. अल्लाह बॉन्ड क्या बता रही La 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 la. The song उल्टा पुल्टा करता है. हाँ शुरू में कीजिए Oh my Indian summer. ಎಂಕಲ್ ಬೀಚ್ ತಡೆ ಪೋಯ ಅಲ್ಪ ಪೋಯ ಅವಳು ಜ್ಯೂಸ್ ಪರಿಯ ಐದು ಪಕ್ಕ ಬೀಚ್ ತಡೆ ಬತ್ತ ಬೀಚ್ ಅವಳು ದಾಲ ಕಂಫರ್ಟೇಬಲ್ ಇಜ್ಜಂಡು ಅಂಚದ ಎಂಕಲ್ ಇತ್ತೆ ಮುಲ್ಪೊಂಜಿ ಹೈವೇದ ಕೈತಲೊಂಜಿ ರೆಸ್ಟೋರೆಂಟ್ ಉಂಟು ರೆಸ್ಟೋರೆಂಟ್ ಉಂಟು ಅಡೆ ಬೈದ ಎಂಕಲ್ ಎಂಚಿನ ಮಿಶ್ವ ಚಿಕನ್ ಇಂಜೆಯು ಮಿಶ್ವ ಚಿಕನ್ ಪಂಡದು ಗೊತ್ತಜ್ಜಿ ಮುಲ್ಪದ ಫುಡ್ ಎಂಚನ ತುಲೆ ಪಿರೈ ಉಡಿತ್ತು ನನ್ನ ಒಂದೊಂದು ಪ್ರಾಬ್ಲಮ್ ಫುಡ್ ಸರಿ ಆಪು ಜೋವುಲ ಅಲ್ಪ ಬೀಫ್ ಉಪ್ಪುಂಡು ಪೋರ್ಕ್ ಉಪ್ಪುಂಡು ಅವು ಪೂರ ಎಂಕ್ಲೆಗ್ ಸೂಟ್ ಆಪು
ಇಂಕ್ಲೆ ಚಿಕನ್ ಡಿಜಿನ ಫಿಶ್ ಬೋದು ಅಂಚದ ಎಂಕ್ಲು ರೆಸ್ಟೋರೆಂಟ್ ಚೇಂಜ್ ಮಾಡ್ತಂದಿಲ್ಲ ಏರ್ಲ ಇಂಕ್ಲೇನು ತಪ್ಪ ತಿಳ್ಕೊಳ್ಬೇಡಿ ಇತ್ತೆ ಬಡಾತುಂಡು ಬಡಾದು ಸೋಯಾಜಿ ಗಾಡಿಡು ಕುಲ್ಲುದು ತಿರುಗುಣಿ ಎಂಕ್ಲು ಪಟಾಪಟ ಒಂಜಿ ವನಸ್ ಮನ್ಪುಗ ಗಟ್ಟಿಡಿ ಬಲೆ ಪೋಯಿ ಉಲಾಯಿ ಎಂಜ ಉಂಡು ಫುಡ್ ಎಂಚ ಉಂಡು ತನ್ನ ಮುಲ್ಪಾರ್ದು ಒಡೆ ಬಾರುಂಡು ದಾಲ ಗೊತ್ತು ನನಗೆ ಉಲಾಯಿ ಬೈಯೋಡ ಚೇಂಜ್ ಆಗ್ತದೆ ಅಂದ ಹೋಯ್